Hare Ram, Hare Krishna. Welcome to Kolkata. ಸೊ ಎಂಕುಲು ಕೋಲ್ಕತ್ತಾಗ ಬತ್ತಿ ಕೂಡಲೇ ಫಸ್ಟ್ ಇಂಡಿಯನ್ ಮ್ಯೂಸಿಯಂಗೆ ಬೈದ. ಡ್ರ್ಯಾಗನ್ ಫ್ರೂಟ್ ಎಷ್ಟಂತೆ? ಫಸ್ಟ್ ಮ್ಯೂಸಿಯಮಿಗೆ ಬರ್ತೀವೆತ್ತು ಪಿದಿ ಫ್ರೂಟ್ಸ್ ಪೂರ ಮಾರೊಂದುಲ್ಲೇರು ಮಾರೊಂದಿತ್ತೇರು. ಸೊ ಅಂಚ ಫ್ರೂಟ್ಸ್ ಸಲಾಡ್ ತಿನ್ನೊಂದುಲ್ಲ, ಮಿಕ್ಸ್ಡ್ ಫ್ರೂಟ್ಸ್. ಮ್ಯೂಸಿಯಂ ಟಿಕೆಟ್ ಉಂಡು. हरे राम हरे कृष्ण. सो एंकुलो इन उल्ला प्रेजेंट कलकत्ता में आप इधर ही है. इधर फर्स्ट प्लेस दिखाता हूँ मैं. इधर इंडियन म्यूजियम. आपको हिंदी नहीं आता है भैया? आता है, ठीक है. मैं थोड़ा थोड़ा खलतोंदुल्ला यार. शट अप. तो फर्स्ट प्लेस इधर ही मैं आ रहा हूँ, ठीक है, इंडियन म्यूजियम में. तो जाओ, टिकट लेकर जाते हैं इनसाइड. क्या क्या है म्यूजियम में दिखाता हूँ, ठीक है? हाँ ठीक है ठीक है ठीक है, मालूम है. अच्छा अच्छा. कोई अरे ಓ ಅವರು ಸ್ಟ್ರೀಟ್ ಸೈಡ್ ಶಾಪಿಂಗಿಗೆ ಹೊರಟ್ಬಿಟ್ರು. ಶಾಪಿಂಗ್ ಅಂಡೆ So ticket price is for adult 75, children only 20. Allowed eh? ఎంత? 59 rupees. Hey, car. इधर है एक पर तो मेरे को ಒಂಜಿ ಲಾಯ್ಕ್ ಅಂಡ್ ದಾದೆ ಗೊತ್ತುಂಡೆ ಬಿಲೋ 18 20 ಗಾಡಿ. ಸೊ ಅಂಚ ವಿನ್ನುಗು 20 ಚಾರ್ಜ್. ಎಂಕ್ಲೆಗ್ 75 ಅಡಲ್ಟ್. ಸೊ ಮೂಲು ಬಸ್ಸಿನ ಕೂಲು ಬೊಕ್ಕ ಮೂಲು ಬಸ್ಸಿನ ಕೂಲಿ ಸಪ್ರೇಟ್ ಕ್ಯಾಮರಾಡೆ ವಿಡಿಯೋ ಮಲ್ಕೊಡು ಪಂಡ 6000 ಕೊಡ್ತು ವಿಡಿಯೋ ಮಲ್ಕೊಡು. ಸೊ ಅಂಚ ಇಂಕುಲು ಉಲೈ ದಾಲ ವಿಡಿಯೋ ಮಲ್ಪುಜ್ಜಿ ಇಂಕುಲು ಕ್ಯಾಮರಾ ಎಂಕಲ್ನ ಸಪ್ರೇಟ್ ಕ್ಯಾಮರಾ ಮೊಬೈಲ್ ಕ್ಯಾಮರಾ ವಿಡಿಯೋ ಮಲ್ಪರೆಗೆ 6000 ಉಂಟು. ಬೈದ ಕೊಲ್ಕತ್ತಾಗ. ಸೊ ಸ್ಟಾಪ್ ಮಾಡ್ತದ ಬೊಕ್ಕ ಒಲೈಕ್ ಹೋಗ್ತಿದ್ದೆ ಮತ್ತೆ ಬೊಕ್ಕ ಶಾಪಿಂಗ್ ವಿಡಿಯೋ ಮಾಡ್ತಿದ್ದೆ. ಶಾಪಿಂಗ್ ಕಮ್ಮಿ ಆ್ಯಂಡ್ ವಿಶಾಖಪಟ್ಟಣಂ ಬರ್ತಾರೆ ಅಲ್ಪ ಶಾಪಿಂಗ್ ಅಂಕಿಲ್ಗೆ ಎತ್ತೊಂದಿನ ಈ ಕಡೆಗೆ ಅಲ್ಪ ತೋಜವ. ಸೊ ಮ್ಯೂಸಿಯಂ ತೂತಾಂಡ್ ಮಸ್ತ್ ಇತ್ತುಂಡು ಟೂವರೆಗ್. ಬೊಕ್ಕ ಮಸ್ತ್ ಎಜುಕೇಶನಲ್ ಟ್ರಿಪ್ ಮಲ್ಪೊಲಿ ಮೂಲು ಮ್ಯೂಸಿಯಮ್ಡ್. ಏತೋ ವರ್ಷದ ಪಿರಪ್ಪ ಇತ್ತಿನ ಕಾಯಿನ್ಸ್, ಆನಿಮಲ್ಸ್ ಬೋನ್ಸ್ ಪೂರ ಇತ್ತುಂಡು. ಪೇಂಟಿಂಗ್ಸ್ ಪೂರ ತೂವರೆಗೆ ತಿಕ್ಕುಂಡು. ಮುಲ್ಪ ಮ್ಯೂಸಿಯಮ್ ಹಿಡ್ದು ಎಂಕುಲು ಪಿರ ಔಟ್ಸೈಡ್ ಬನ್ನಾಗ ಮೂಲು ಲೈಮ್ ಸೋಡಾ ಬೊಕ್ಕ ಲಸ್ಸಿ ಪೂರ ಮಲ್ತು ಕೊರ್ಪೆರ್. ಅಂಚೆ ಎಂಕುಲು ಕಾಸಿಗೆ ಅಂಚ ಮೂಲು ಪರ್ರೆಗ್ ಪಂತು ಮೂಲು ಬೈದ. ಕೋಲ್ಕತ್ತಾದ ಲಸ್ಸಿ ಎಂಚ ಉಂಡು ಪಂಡು ಪರ್ತ್ ಪಂಪೆ ಅವಕ್ಕೆ
ಒಂದು ಲೈನ್ ಸೋಡಾ ಚೇಸ್ ಚೇಸ್ ಮಾಡ್ತಾರೆ ಮೊಬೈಲ್ ಚೇಸ್ ಏನ್ ಚೇರ್ಸ್ ಮಲ್ಪೆ ಮೂಲು ಲಡಾಯ ಉಂಟುಂಡು ಇರುವರೆಗ್ಲ ಒಂಜಿ ಚಪ್ಪ ಸೋಡಾ ಬರ್ಪಿನ ಸ್ಟೈಲ್ ತೂಲೆ ಮೂಲು ಇಂಚಿನ ಲಾಕಿದ್ಯಾ ಅಯ್ಯೋ ಐಟ್ಲಾ ಬಿಟ್ಬಿಟ್ಟು ಗಟ್ಟಿ ಗಟ್ಟಿ ಮೊಸರು ಪಾಡುಂಟುಲ್ಲೆ ತೂಲೆ लस्सी पियेंगे चूर पुली पुली उंडु चूर ये क्या है ये पापड़ चापटी है जादो पापड़ चाट पापड़ी चाट पापड़ी चाट हाँ ಒಂದು ಪಾಪಡಿ ಚಾಟ್ ಮುಲ್ಕ ಸ್ಪೆಷಲ್ ಒಂದು क्या है ವಿನ್ನ ಒಂದು ಜಾದು ಜರ್ಮುರಿ ಮೂಲು ಜಲ್ಮುರಿ ಪನ್ಪುನ ಜರ್ಮುರಿ ಲೈಕುಂಡ ಏನೊಂದಿಗೆ ಒಂದು ಜಲ್ಮುರಿ ಎಂಚ ಉಂಡು ಡಿಸ್ಟೆನ್ಸ್ ಮೇಂಟೈನ್ ಪ್ಲೀಸ್ ವೆರೈಟಿ ಉಂಡು ತೂಲೆ ಕಡ್ಲೆ ಪೂರ ಉಂಡು ವೆರೈಟಿ ಕೆಂಪು ಕೆಂಪು बच्चे क्या भैया ತಿನ್ಪುನ ಸ್ಟೈಲ್ ತೂಲೆ ಮೂಲು ಥ್ಯಾಂಕ್ ಯು ಒಂದು ರೆಗ್ಯುಲರ್ ಚಾಲ್ ಉಂಡಿಯಾ ಬಂದ ಟ್ರ್ಯಾಕ್ ಟ್ರ್ಯಾಕ್ ಈಗ ಒಂದು ಬಂದ ಒಂದು ಟ್ರ್ಯಾಕ್ ಅಷ್ಟೇ ಹಾಗಾದ್ರೆ ಈಗ ಟ್ರೈನ್ ತುಲೆ ರೋಡ್ ಗಂಟೆ ಇಲ್ಲಿ ಸೀಸೆ ಉಂಟು ಟ್ರೈನ್ ಅಂದ್ಯ ಟ್ರೈನ್ ಉಂಡೆ ಅವು ಎಂಕ್ ಡೌಟ್ ಜಾಲ ಒಂಜ ರಾತ್ರಿ ಮಾತ್ರನಾ ಇದ್ಯಾ ಕೆಲವೊಂಜಿ ದಿನ ಮಾತ್ರನಾ ಅದನ್ನ ಇಪ್ಪೋಡು ಸಾಧ್ಯನಿದೆ ಮುಲ್ ಟ್ರ್ಯಾಕ್ ಉಂಡೆ ಒಂದಿದಿಂದ ಈತ್ ಕ್ಲೀನ್ ಆತು ಮೇಂಟೈನ್ ಅವರ ಚಾನ್ಸ್ ಇದ್ದೆ ಒಂದಿತ್ತು ಬಂದಾತಿದ್ದಂಡ ಜಾದನ ಆತುಂಡು ಟ್ರ್ಯಾಕ್ ಪೂರ ಕ್ಲೀನ್ ಮೇಂಟೈನ್ ಉಂಟು ಒಂದು ಕ್ಲೀನ್ ಉಂಟುಲ್ಲ ಟ್ರ್ಯಾಕ್ ಪೂರ ಏನ್ ಫಸ್ಟ್ ಟೈಮ್ ತುಪ್ಪಿನ ನಾರ್ಮಲ್ ರೋಡ್ ಟ್ರೈನ್ ಪೋಂತುಂಡು ಗೊತ್ತುಂಡ ನಿಂಗ್ಲೆ ಇದು ಕೋಲ್ಕತ್ತಾಡ್ ಅವು ಫುಲ್ ಉದ್ದ ಟ್ರೈನ್ ಅತ್ತು ಒಂಜೊಂಜೆ ಬೋಗಿ ಪೋಪುನ ಹಾ ಒಂಜಿ ಬಸ್ದ ಆತ್ ಉಂಡು ಏನ್ ಫಸ್ಟ್ ಟೈಮ್ ತೋಪಿನ
ಮಸ್ತ್ ಖುಷಿ ಅಂಡಿ ಎಂಕ್ಲ ಒಂಜಿ ಸತಿ ಪೋಡಿತ್ತುಂಡು ಮಾರೆ. ಬಸ್ ಸೈಟ್ ಎಂತ ನಾಡು ಎಂತ ಬಿತ್ತು ಟ್ರ್ಯಾಕ್ ಕೂಡ ಕಾಣ್ಬೋದು. ಇಷ್ಟೇ ಬೋತ್ರಿ ಅಂತ ಈಗ ಆಫ್ ಮಾಡಿ. ಎಲ್ಲ ಬರ್ಬೇಕು ಬೋತ್ರಿ ಬರ್ತದೆ. ಹೋಯ್ ವಯಸ್ಸು ಏನ ಒರಿ ಅಂಕ್ಲೆಯ ಅವ್ರಿಗೆ ಕಡಗುಡೊಳ್ಳಿ ಅಂತ ಎಂಕ್ ಇತ್ತೆ ಇಂದ್ರ ಬಂಡಿ ಕೊಲ್ತು ಬರ್ತದೆ. ಹೌದು ಸರ್. Oh, no, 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 no.